ನಾನೇ ಬೇಲೆ ಅಂದದ್ದು ಸಹಿಯೋಡು ಒಂಜಿ ಪೊಣ್ಣು ಮಗಲುಲ್ಲನು ನನ್ನೆಲ್ಲ ಪೊಡ್ತಾತಿಜಿ ಮುನ್ನಿ ಒಲ್ಲ ಲಕ್ ಬೇಗ ನನ್ನ ಈಗ ಕಾಲೇಜ್ ಬಾರಿಜ್ಜ ದಾನೆ ಜೊತೋನ್ ಮೇನ ಗಂಟೆ ಆ ಜಾತನು ಬೇಗ ಬೇಗ ಲಕ್ಕದ ಪಿದಾಡ್ರಪ್ಜ ಎಂಚಿ ಪೊನ್ನುಲ್ಯ ಶೇ ತನ್ನ ಕರ್ಮ ಕೆಳಗಿಲ್ಲ ಕೊಂಡು ನನ್ನ ಲಕ್ಕದ ಅರ್ಧ ಗಂಟೆ ಮುಲಿಗೆ ಮೊಬೈಲ್ ತರಂಡು ಅಯ್ಯೋ ಎಲ್ರಮ್ದು ಸೌಂಡ್ ಹಂಡಲ ಅವು ಮೇರ್ನಸ್ ಕಾಂಡದು ಸುಪ್ರಭಾತತ್ ಜೋಕುಲ ನಾನಲ್ಲ ಲಕ್ಕದ ಜನದೆ ಮುನ್ನೆ ಲಕ್ಕದೆ ಬೇಗ ಲಕ್ಕದೆ ರೂಮುಗ್ಲ ಮುಲಿ ಪುಡ್ತೆ ಹತ್ತಿಜ್ಜಿಯ ಲಕ್ಕೆರೆ ಗಂಟೆ ಆಜಾಂಡು ನಾನು ಕಾಲೇಜ್ ಬಾರ ಇಜ್ಜನಿಕ್ ಲಕ್ವೆ ಲಕ್ವೆ ಲಕ್ಕೆ ಅಲ್ಲ ತಾನ ಲಕ್ಕು ನಾನ್ ಮೊಬೈಲ್ ಹೊತ್ತಂದು ನದೆ ಮುನ್ನಿ ಆಂಡ ಕುಲ್ ದೆಕ್ಕೆನಾ ದೆಕ್ಕೆನಾ ಇತ್ತೆ ಅಂತ ತೂದು ಬತ್ತೀನಿ ಬ್ರಷ್ ನನ್ನಲ್ಲ ನುಂಗುದೆ ಉಂಡು ಚಂಡಿ ಹತ್ತಿಜಿ ಓಲ್ ದೆಕ್ಕಿನಿ ಏಪ ದೆಕ್ಕಿನಿ ಕನ್ನಡ ದೆಕ್ಕಿನೈ ಪಾತೆ ರುಂದೂಲಗೆ ಏಪತ್ತುಂಡ ಮೊಬೈಲ್ ಅಂಚೆ ನಾದುಂಡಿ ಮೊಬೈಲ್ ಡಿ ಮುಂಚು ಬೇಲೆ ಜಕ್ಕಿಡ್ದ ಕಡ್ಡಿದ ಕಾಂಡೆಲ್ ಹಾಕದು ಎಂಗುಲು ಏತ್ ಬೇಲೆ ಮಂತ್ರೀಗ ನಿಕಲ್ನ ಪ್ರಾಯ ಇಡುಪಿನಾಗ ಚೋಕುಲ ಚರ್ಬಿ ಅಯ್ಯೋ ಸುಪ್ರಭಾತಕ್ಕೆ ಏನ್ ಬೇಡ ಕಾಂಡೆ ದೇವ್ರೇ ನನಗೆ ರಕ್ಷಣೆ ನೀನೇ ಕೊಡ್ಬೇಕು ಮುನ್ನೆ ಬಲ ಸಾಬರ್ ದೋಸೆ ಬಾರ್ದು ಕೊರ್ಪೆ ನಿರ್ಮಲ ಎಡೆ ತಿಂದು ಬೆಚ್ಚ ಬೇಗ ಪಿದಾಡ್ದು ಕಾಲೇಜ್ ಹೋಗ್ పొట్టు అనుకుని కూడా మొబైల్ తిందా కొర్లే ಬಿಸಿ ಬಿಸಿ ದೋಸಾ నేనైతే స్నాప్చాట్ పండించా ఎస్ మార్నింగ్ బ్రేక్ఫాస్ట్ పడగా ಈ ಅಂಗಳೊಂಜಿ ಕೈಲ ಬರಡೆ ಇಂಚದೆಪ್ಪ ಯಾ ಪರ್ಫೆಕ್ಟ್ ನಾನೊಂಜಿ ಇಂಚದೆಪ್ಪ ಎಸ್ ನಾನೊಂದು ಸೂಮುಡು ದಾದ ತಿನ್ನಿಂದಕ್ಲೆ ಗೊತ್ತಾಡ್ತ ಯಾ ಸೂಪರ್ ಬೇಗ ತಿನ್ನು ಯಾವ ಫೋಟೋ ಆಂಡ್ ಒಂಜಿ ಪರ್ಫೆಕ್ಟ್ ಯಾವ ಇತ್ತ ಪಾಡ್ಗ ಪೋಸ್ಟ್ ಪಾಡ್ಗ ರಪ್ಪ ತತ್ತ ಪಾಡ್ಗ ನಾನೆಲ್ಲ ತಿನ್ನರೆ ಕೊಡ್ತಾತು ಜೋಡು ತಿಂಡೆ ಚಪ್ಪ ಬಂದೆ ಆತು ಪೊಡ್ತು ಫೋಟೋ ದೇತು ಒಂದು ಕುಲ್ದ ಯಾನ್ ಬೆಚ್ಚ ಒಂದು ಕೊಡ್ಪುಜಿ ನಾನು ಐತೊಟ್ಟಿ ಕುಲ ಒಂದು ಡ್ಯಾನ್ಸ್ ಮಾಡ್ಬು ತಿನ್ಪೆ ಯಾವ ಒಂಜಿ ಅಮ್ಮರೇ ಮಧ್ಯಾಹ್ನದ ಮಾತ ಬೇಲಾಂಡ್ ನೆಲ వచ్చిన ಮುನ್ನಿಡೆ ಚಾನಲ್ ಪನ್ಕ ತೆಗಿರಿ ಚಕ್ಕರ ಅಡಿ ಹೋಯ್ ಮುನ್ನೆ ಒಂದು ನೆಲ ಒಂಜಿ వచ్చిಲ್ಲಪ್ಪ ಎಂತ ಗಿರಿ ಚಕ್ಕ ನಡಿಬೋದು ಬರ್ಪೆ ಅವ ಬೊಕ ಬಾಕಿಲ್ ಪಾರ್ದು ಉಪ್ಪು ಇಲ್ಲಡು ನನ್ನ ಗೊತ್ತಂಡತ ಬರ್ಪೆ ಪೋಯ್ದ ನಾನು ನೆಮ್ಮದಿ ಕುಂದು ಮೊಬೈಲ್ ಹೊತ್ತಲಿ ಬಾಕಿಲು ಓಪನಿ ಈ ಪಂಡ ಮತ್ತೆ ಜೇತ ಪಂಡಲ ಒಂಜಿ ನೆಲ ಉಚ್ತೀನಿ ಜಿಯ ಪೊನ್ನು ಒಂದು ಮೊಬೈಲ್ ಹೊತ್ತುಂತುಲಗೆ ಮುನ್ನೆ ನಿನ್ನ ಗಾಚಾರ ಸಾರಿ ಉಂಟುಂಡಾ ಮಾಡ್ಪರೆ ಚಾರ್ಜ್ ಆನ್ ಇದೀಪಿನ್ಯಾ
ಮೊಬೈಲ್ ಚಾರ್ಜ್ ಆಗಿ ಕೊಂಚ ಬಂದಿ ಓಡೊಂದು ಗೊತ್ತಿಚ್ಚಿ ಪೊನ್ನ ಕಿಂಚಿತ್ ತಿಗಲ್ದ ಕಟ್ಟ ಮೊಬೈಲ್ ನೆಕ್ಲಿಗೆ ಉಂಟು ಇಂಚ ರಾಶಿ ಉಂಡು ಮರ್ತದ್ಲ ದೀಪುಜಲ ಅಲ್ಲ ಮುನ್ನಿದು వచ్చాను ಮೊಬೈಲ್ ಮೂಲೆ ಉಂಡು ಮತ್ತೆ ಮೊಬೈಲ್ ದೆಂಗಾದೀಪಿನ ಇಟ್ಟೆ ನಾಡುವಲ್ಲ ತತ್ತು ಕೈಯೇತು ನಾಡುವಲ್ಲ ದೆಂಗಾದೀಪ ಓಲ್ದಿಂಡಲ್ಲ ನಾಡುವಲೇ ದೆಂಗಾದೀಪನೇ ಇಟ್ಟೆ ಓಲ್ ದೀಪು ನೋಲ್ಪ ಓಲ್ದಿಂಡಲ ನಾಡು ನೆಟ್ಟು ಉಸಾರೇನ ಮಗಲ್ ಖಂಡಿತ ಬರೀ ಇಟ್ಟು ಪಿರಾ ಪಿರಾ ಹೊಡ್ದಿಕ್ಕ ಎಂಚ ನಾಡುವಲ್ ತುಪ್ಪ ಅಲ್ಲ ಮತ್ತಲ್ ಕೊಡಿపోతుంది మరి మొబైల్ ఇంత కంత దీని అని కాలేజ్ పెడితే అంటే ఉండా ఇచ్చి కొనేడు వారి నాడువలప్ప వారి నాడువలు నాడోడు నాడోడు ఎప్పతుండల మొబైల్ అటిల్లో కొనే ఫోన్ ఊళ్ళిత్తరమ్మ ಫ್ರಿಜ್ಜುಡು ಮೀನಿಂದ ಫ್ರಿಜ್ಜುಡು ದಿಂದ ನಮ್ಮ ಮೊಬೈಲ್ ಮಾರ ಕಟ್ಟಿದ್ರು ಜಾದೆ ನನ್ನ ಮಗಳಿಗೆ ನೀ ಅಟಿಲ್ದ ಕೊನೆಗೆ ಪಾಯರೆ ಪುಡ್ಸೋತಾಯಿನಪ್ಪ ಬಾರಿ ಇಜಿಂಡ ಅಟಿಲ್ದ ಕೋನೆದಂಚಿ ಪೋಪುನಿ ಇಜ್ಜಿ ನಿರ್ಮಲನೆ ಬೇಲೆ ದಿಪ್ಪೋಡು ಅಟಿಲ್ದ ಕೋನೆ ಇಡ್ಲಿಚ್ಚಿ ಉಟಿಸ್ಕೊಂಡು ಕೂತಿದ್ದೆ ಕೋನೆಗೆ ಬಲ್ತಲ್ಲ ಬಲ್ಪಡ್ ನಾಡೋಡು ಅಂತೆ ಟ್ರಬಲ್ ಉಂಡ ಕ್ವಾಡ್ರೇಚರ್ ఎప్పతుండల మొబైల్ దేబూర్నట అమ్మా దాదా ఏనా మొబైల్ తూయారా ఎంగో తుజి మొబైల్ తిట్టిరు ಉಡಾಟಿಲ್ಲ ಕೊನೆ ಬೇರೆ ಸಾಕಾಗ ನನಗೆ ನಾಡ್ದು ಮೊಬೈಲ್ ಬಾರಿ ಲಾಯ್ಕೊಂಡತ್ತಾ ಎರಡ ಉಂಡಾ ಹಿಂಗ್ ಗೊತ್ತಿತ್ತು ನೀರ ದೆಂಗದೀತೀನಿ ಅಂದ್ ಯಾನೆ ದೆಂಗದೀತೀನಿ ಬೋರ್ಡುಂದೇ ದೆಂಗದೀತೀನಿ ಕಾಂಡೇಡ್ ಪತಿನ ರಾತ್ರಿ ಮುಟ್ಟ ಮೊಬೈಲ್ ಗೊತ್ತು ಆತ ದಾದು ಉಂಡಂಚಿನ ಮೊಬೈಲ್ದು ಅಂದ್ ಯಾನೆ ದೆಂಗದೀತೀನಿ ಒಂಜಿ ಏತ್ತು ನಾಡಿಯಲ್ ಇಂಚಿನ ಒಂಜಿ ಜೀವ ಬೈಲಕ ಒಂಜಿ ಆ ನಮನೆ ಮೊಬೈಲ್ ನಾಡು ಅವೇ ಇಲ್ಲಡ್ ಮಿನಿ ಯಾನ ಉಲ್ಲೆನಾ ಇಜ್ಜೆನಾ ಅವು ಮಂಡೆಡಿಪ್ಪಂದು ಅದ ನೆಕ್ಲಾನ ಎರಡಕ್ಕೆ ನೋಡ ಭಾರಿ ಆತು ನಿಕ್ ಮೊಬೈಲ್ ಇಂದ ಹೆಚ್ಚಿ ಕಾಮಿಡಿ ಮಾರೆ ತಾನು ತಿಳ್ಕೊಂಡು ಅತ್ತದಿ ಆ ನಮನೆ ಮೊಬೈಲ್ ತುಪ್ಪತ್ತ ತಾತ ಡೈಟ್ ಮುನ್ನಿ ತಾತ ಅಂಚಲವು ಕಾಮಿಡಿದ ಮತ್ತೆ ತೂನಿಲ್ಲ ಎಂಚ ಅವು ಉಂದಿಯಮ್ಮ ರೀಲ್ಸ್ ಕಾಮಿಡಿ ರೀಲ್ಸ್ ಬಲೆ ಇರೆಗೆ ಪಂದು ಕೊರಪೆ ಪಂದು ಕೊಡ್ತು ಎಂಚ ತುಪ್ಪು ನಾವು ಏನಾಯ್ತವು ದೇ ಇನ್ನು ಇನ್ಸ್ಟಾಗ್ರಾಮ್ ನೆಟ್ ಕಾಮಿಡಿಲ ಬರ್ಪುಂಡು ಅಂಚನೆ ಇರಿಗೆ ದಾದ ಬೋಡು ಆ ಟೈಪ್ ಅಂಚಿನ ಪೂರೆಲ್ಲ ಬರ್ಪುಂಡು ಕಾಣಿದೆ ಸೊ ಅಲೆ ಹೇಳುದಿಲ್ಲ ಕಾಮಿಡಿ ತುಕ ಯಾನು ಅವ ಮುಂದೆ ಕಾ ಪನ್ಪಿನಿ ರೀಲ್ಸಾ ಹಾ ಇವತ್ತು ಕಾಮಿಡಿ ಇದು ಮತ್ತೆ ಬರ್ಪುದ್ದೇನೆ ಇಟ್ಟು ಬರ್ಲಾಯ್ ಗುಡ್ಡು ಅಲ್ಲ ಬೋಲರ್ಲ ಅಲ್ಲಿ ಭಯಂಕರ ಉಂಡಿದೆ ಕಾಮಿಡಿ ಉಂಡು ಒಂದೇ ತೂಟ ಟಿವಿಯೇ ಹೊಡ್ಚಿದೆ ಇಜಿಂಡಲ್ಲ ಬರ್ಲಾಯ್ಕೊಂಡು ಕಾಮಿಡಿ
ಅಮ್ಮ ದೇವ ಒಂಚೂರು ಮೊಬೈಲ್ ಹೊತ್ತದ ಏತ್ ಬೇಲೆ ಬಂತು ಅಂತ ವಚ್ಚಿ ಬಿಟ್ಟು ಯೂಟ್ಯೂಬ್ ಉಂಡು ಮೂಲ್ ತಿಕ್ಕನ್ ತಿಕ್ಕನ್ ಕೋಡೆ ಮುನ್ನಿ ಬಂತಲ್ಲ ನಮ್ಮ ಪಾತೇರ ಪೇಟಿಗೆ ಅವು ನಮಕ್ ಓ ವಿಡಿಯೋ ಬೋಡು ಅವು ಸರ್ಚ್ ಮಂತು ಕೊರ್ಪುಂಗೆ ಅಂದ್ ತುಕ ಅಲ್ಲೊಂಜಿ ಯೂಟ್ಯೂಬ್ ಉಂಡತ ಅಲ್ಲ ಉದರೆಂಚಿನ ಮೈ ಮೈ ಕುಟುಂಬ ಕೇನ್ ವೆತ್ತೆ ಎಂಕ್ ಮೈ ಕುಟುಂಬದ ಚಾನೆಲ್ದ ವಿಡಿಯೋ ಬೋರ್ಡು ಉಂದಾದ ಉಂದಾತು ಕನ್ನಡ ಅಡ್ಕೆನ್ಗ ನನಗೆ ಮೈ ಕುಟುಂಬ ಯೂಟ್ಯೂಬ್ ಚಾನೆಲ್ ಇದು ವಿಡಿಯೋ ಬೇಕು ಉಂದುವೆ ಮೋಲೆ ಮೋಲೆ ತುಕ ಇನಿದಾದ ಪಾಡ್ದಲ್ಲ ತರೇಶು ನೀನು ದಾನೆ ಅಮ್ಮೋಲ್ ಅಮ್ಮ ದಾದಾ ಹೆಂಗ್ ಚಾವಂತ ಕೊರ್ಲೆ ತರೇಶು ಇಡ್ತೊಂದುಂಡು ಉಂಟ 5 ನಿಮಿಷ ಮಂತು ಕೊರ್ಪೆ 5 ಮಿನಿಟ್ಸಾ ನೀವೀಗ್ಲ ಮೊಬೈಲ್ ಸೆಟ್ ಆಗತ್ತಿಲ್ಲ ಕರ್ಮ ಚಾಗೆ ಏತು ಒಂಚೂರು ಒಂಜಿ ನೆಮ್ಮದಿ ಮೊಬೈಲ್ ತೋರಿ ಪೂಜೆ ಜೋಕು ಅಯ್ಯೋ ಕರೆಂಟ್ ಪೋಂಡು ಶೇ 1% ಪುನ್ ಚಾರ್ಜ್ ನಾನು ಮೊಬೈಲ್ ಒತ್ತುಂಡಲ್ಲ ವೇಸ್ಟೇ ನಿನ್ನೆಟ್ಲ ಇಜ್ಜ ಚಾರ್ಜ್ ಎನ್ನಲ ಚಾರ್ಜ್ ಕಾರ್ಯ ಒಂದು ಬೋರ್ ಆಪುಂಡೆ ಮುನ್ನಿ ಅತಾ ಬೊಕ ಇನಿ ಕಾಲೇಜ್ ದಾದ ಇರ್ತೇನೆ ಇಂಗ್ಲಿಗೆ ಇನಿ ಕಾಲಿ 2 ಪೀರಿಯಡ್ ಕ್ಲಾಸ್ ಅಮ್ಮ ಬೊಕ್ಕ ಗೇಮ್ಸ್ ಇದೆ ಪಂಡ ಲೆಕ್ಚರ್ಸ್ ಸಕ್ಲು ಇಜ್ಜಾಂಡ್ ಅಂತ ಬೊಕ ಅತ್ತದೆ ಮುನ್ನಿ ನಮ್ಮ ಇಂಚು ಪಾತೆರಂದೆ ತುಲ ಏತು ಸಮಯ ಅಂಡೆ ನನಗೆ ಈ ಮೊಬೈಲ್ ಉಂಡತ್ತ ಜಾಸ್ತಿ ನಮ್ಮ ಉತ್ತರವಲ್ಲಿ ಏತ್ ಕೂಡ ಆತಿ ಒತ್ತೊಡ್ಡಿ ಮುನ್ನಿ ಅಂದ್ ತುಲ ನಮ್ಮ ಒಟ್ಟಿಗೆ ಕುಲೊಂದು ಏತ್ ಗಮ್ಮತ್ ಪಾತೇರಿಯ ನಮ್ಮ ಒಟ್ಟಿಗೆ ಕುಲೊಂದು ಪಾತೇರುಲಿ ದಾದಾಂಡಲ ಇಲ್ಲಿಯ ಮತ್ತೆ ಗೊಬ್ಬರೆಲ್ಲ ಗುಬ್ಬುಲಿ ನಮ್ಮ ಅತ್ತ ಅಂಚನೆ ಅಡಿಗೆ ದಲ್ಪಲ್ಲ ನಿಕ್ಕ ಮಾತೆ ಅಂಪಾನೊಂದು ಕೊರೊಂದು ಮಾತೆ ಟೈಮ್ ಪೋಯ್ನ ಗೊತ್ತಾಪುಂಡ ಪೊಕ್ಕಡತ ನಮ್ಮ ಮೊಬೈಲ್ ಒತ್ತುದು ವೇಸ್ಟ್ ಮಾಡ್ಬೋದು ನನ ಒತ್ತುಂಡು ಗೊಚ್ಚವ ಜಾಸ್ತಿ ಏಪ ಬೋರ್ಡ್ ಅಪಗೋಯಿ ಒತ್ತಿಂಗೆ ಅವ ಈತದ ಬಂತ ಯಾಲ್ಲ ಅವೇ ಬಂತಿ ನಮ್ಮ ಮೊಬೈಲ್ ನನ್ನ ಜಾಸ್ತಿ ನಮ್ಮ ಯೂಸ್ ಮಾಡ್ಕೊಂಡು ಗೊಚ್ಚು ಒಕ್ಕಡೆ ವೇಸ್ಟ್ ಟೈಮ್ಲ ವೇಸ್ಟ್ ಆ ಟೈಮ್ ಬಿಡಿ ಏನಾಂಟಲ್ಲ ಮನ್ಕೊಲೇತೆ ಮತ್ತೆ ಯಾನ್ ಮೊಬೈಲ್ ಒತ್ತು ನಾ ಇರೇಗ್ಲ ಕಲ್ಪ ಅದು ಈರ್ಲ ಐಟೆ ಅಡಿಕ್ಟ್ ಆದ್ಬೋದು ನಮ್ಮ ಫ್ಯಾಮಿಲಿದೊಟ್ಟಿಗೆ ಪಾತ್ರೆನೇ ಒಂದಿಚ್ಚು ಕರೆಕ್ಟ್ ತುಲ ನನ್ನ ಮೊಬೈಲ್ ಒತ್ತನ್ನು ಬಿಡ್ಚು ಅಂದು ತೂಯರತ ಮೊಬೈಲ್ದ ಚಟ ಇಪ್ಪು ನಂಚಿನ ಸ್ಕಿಡ್ತೀನಿ ಎಂಚಿರ್ತೇನೆ ನಿಕ್ಲೆ ಓ ಕ್ಯಾರೆಕ್ಟರ್ ಇಷ್ಟ ಅಂಡಿ ಯಾನ್ಲ ಪನ್ಪುನಾತೆ ಮೊಬೈಲ್ ಯೂಸ್ ಮನ್ಪೊಡು ಏತ್ ಬೋರ್ಡ್ ಆತೆ ನಮ್ಮ ಯೂಸ್ ಮನ್ಪೊಡು ನಮ್ಮ ಫ್ಯಾಮಿಲಿದೊಟ್ಟಿಗೆ ಇಪ್ಪುನಾಗ ಜಾಸ್ತಿ ನಮ್ಮ ಫ್ಯಾಮಿಲಿದೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮನ್ಪೊಡು ಏಪಲ ವನಸ್ ಮಂತೊಂದಿಪ್ಪನಾಗ ಮೊಬೈಲ್ ತಿರ್ತೀನಿ ಅತ್ತಂಡ ಚಾಪರ್ನಾಗ ಮೊಬೈಲ್ ತಿರ್ತೀನಿ ಕೂಡ ವಾಶ್ರೂಮ್ ಪೋನಾಗಲ ಮೊಬೈಲ್ ಪತುಂಬ ಹೋಗ್ತೀನಿ ಈತ ಮಾತ್ರ ನಮಗೆ ಯೂಸ್ ಇಜ್ಜಿ ಮೊಬೈಲ್ದ ಸೊ ಅದಕ್ಕೋಸ್ಕರ ಟೈಮ್ ನೋಡಿ ಇಂಪಾರ್ಟೆಂಟ್ ಇಪ್ಪುನ ಆ ಟೈಮ್ ನೋಡಿ ಯೂಸ್ ಮಾಡ್ತದ ಫ್ಯಾಮಿಲಿದೊಟ್ಟಿಗೆ ಜಾಸ್ತಿ ಟೈಮ್ ಸ್ಪೆಂಡ್ ಮಾಡ್ತದ ಅಂದ ಪನೊಂದು ಇನ್ನಿತ್ತ ಈ ಸ್ಕಿಟ್ ನಾನು ಇಡೆಗೆ ಎಂಡ್ ಮಾಡ್ತಂದ್ರೆ ನಿಕ್ಲಿಗೆ ಈ ಸ್ಕಿಟ್ ಇಷ್ಟ ಆದಿತ್ತಂದ ಲೈಕ್ ಮಂತಿ ಶೇರ್ ಮಂತಿ ಕಮೆಂಟ್ ಮಂತಿ ನೆಕ್ಸ್ಟ್ ವಾಟ್ ಆಯ್ತದ ಸ್ಕಿಟ್ ನಿಕ್ಲಿ ಬೋರ್ಡ್ ಅಂದ್ರೆ ಓಕೆ ನಾವು ತಿಕ್ಕ ನೆಕ್ಸ್ಟ್ ದ ವಿಡಿಯೋಡು ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್